ಏನೇ ಯಮ್ಮಿ ಯಮ್ಮಿ ಆಗ್ಲೇರಿ ಕೆಲವು ಸ್ವೀಟ್ ಉಂಟು ಸಾಯಿನ ಹೌದು. ಹಾಯ್ ನಮಸ್ಕಾರ ಮಾತಾರೆಗ್ಲ ಇನಿ ಈದ ಸೆಕೆಂಡ್ ಡೇ ರಜೆ ಅಂಚ ದೂರ ಪೂತುಜೆ ಕಾಂಡಿರ್ತಿಂಚದ ಪಂಡ ಲಕ್ಕನಾಗ ಲೇಟ್ ಕೋಡೆ ಬತ್ತ ಜೆಪ್ಪುನಾಗ ಮಸ್ತ್ ಲೇಟ್ ಆತಂಡ ಅಂಚೆತ್ತ ಜಸ್ಟ್ ಪಿದೈ ಬತ್ತ ಪಂಡ ಪ್ಲಾಂಟ್ಗೆ ಪಡ್ನ ಮಣ್ಣು ಬೊಕ್ಕ ಒಂತೆ ಪಾಟ್ ಪೂರ ಗೆತ್ತೊಂಡ್ರಿತ್ತಂಡ ಅಂಚ ಅವು ಗೆತ್ತೊನ್ಗ ಅನ್ಪತ್ತೀನಿ ಅಂಚ ಪೋಪಿನಕ್ಲಿ ಸಾಯಿ ಹಾಯ್ ಮನ್ಪಲೆ ಇರೇನೇರು ಬರ್ರೆ ಮಂತೀನಿ ಸಾಯಿ ಇರೇನೇರು ಬರ್ರೆ ಮಂತೀನಿ ದೂರ ಒಪ್ಪಿನೀರ ದೂರ ಏನಾಗನಾರ ಬೊಂಡತ್ತು ಮಣ್ಣು ಸಾಯಿಲ್ ಕನಾರ ದಾದೇಕ ಪ್ಲಾಂಟ್ ಮಾಡ್ತಾರ ಅತ್ತೆ ಅಂದ ದಾದೇಕ ಸಾಯಿಲ್ ಮಣ್ಣು ಮಣ್ಣು ಪಲ್ಲೆ ಮಣ್ಣು ಇಲ್ಲ ಸಾಯಿಲ್ ಸೇಮ್ ಸಾಯಿಲ್ ಇಂಗ್ಲೀಷ್ ಇಡು ಮಣ್ಣು ತುಳುಡು ಗಂಟೆ ಆಲ್ರೆಡಿ ಉಂಟು ಏತಂಡಿ ಟೈಮ್ 5:30 5:30 ಉಂಟು ಮುಕುಲ್ ಜನ IPL ತೂಪಿನೇಟುಲ್ಲೇರು ಎದ್ದುಡ್ದ ಶೌರ್ಯನ ನಡೆ ಪೋಯೆ ಶೌರ್ಯ ನಡೆ ಪೋಯೆ ಬುಡ್ಚೆ ದಾಯಿಗ ಶೌರ್ಯನ ಬುಡ್ಚೇರೆಗ ಶೌರ್ಯನ ಚಾಚಿ ಮಲ್ದೇನೆ ಶೌರ್ಯನ ಬುಡ್ಚೇರೆಗ ಪೂರ ಚಾಚಿದೇರೆ ಬೊಕ್ಕ ಇರ್ದ ಇಲ್ಲ ಹಾಕದೀನಿ ಶಮ್ಮೂಲ ಚಾಚಿದಲೆ ಬೊಕ್ಕ ಪೂರ ಚಾಚಿದೇರೆ ಇರ್ ಕಾಲ್ ಮಲ್ತಾರೆ ಅಕ್ಲೆಗ ಬೊಕ್ಕ ಇರಗೆಂಚ ಗೊತ್ತಾಕಲ್ ಚಾಚಿದೇರೆ ಅಂದ ಎಂಚ ಗೊತ್ತು सनसेट टाइम अंड शोक तो जो स्काई पूरा हाँ भत्त नर्सरी साई मैंगो ಎಲ್ಲಿ ದೈಟ್ ಕುಕ್ ಆತನ್ ಅಲ್ಲ ಕುಕ್ ಆತೇನು ನೋ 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 ಯು ಡೋಂಟ್ ಗೋ ಆಪುಜ ಆಪುಜ ಕೊರ್ಪುಜೇರಿ ಕೊರ್ರತ್ತ ಅಂಕಲ್ ನೆರ್ಪೇರು ಡೋಂಟ್ ಟಚ್ ಸಾಯ್ ಮ್ಯಾಂಗ್ ಕೊರ್ಪುಜೇರ ಮ್ಯಾಂಗೋ ತಿನ್ರತ್ ಅವು ಹಾಳಾತನ್ ಬಲೆ ಹಾಳಾತನ ಬೇತೆ ಕನ इजी है आप निकल के ऐसा भी रख सकते हैं मलबेरी आता अंद मूलतुले फ्रूट आತೀನಿ ಏನೋ ಡೋಂಟ್ ಟೇಕ್ ಅಂಕಲ್ ನೆರ್ಪೇರ್ ಏನೋ ಕಡ್ಲೆತ್ತಾವ್ ಬೆರೀಸ್ ಇರಾಗ ಇಷ್ಟ ಜೊತೆ मनी प्लांट है ये कितने इंडोर मनी प्लांट बस बट वो कंडीड को दे दी बिना था साई मल्लिगे देते
ಅಜ್ಜಿ ಏನು ছোট কাটে নিয়ে বড়া একটা আছে ಬರ್ತಾನೆ ಬೇತ ಅವ ಬರ್ಪುಜ್ ಎಲ್ಲ ಮುಲ್ಲಂಜಿ ಕುಕ್ಕು ಅಲೆ ನೀಟ್ ಕೆಲವು ಕುಕ್ಕೊಂಡು ಅವ ಮುಲ್ಪ ಎಲ್ಲಿ ಆತುಂಡು ಮ್ಯಾಂಗೋ ಈತಿತ್ತೆಲ್ಲಿ ಮರಟ್ಲ ಮ್ಯಾಂಗೋ ಆಪುಂಡು ಹೈಬ್ರಿಡ್ ದ ಪೂರ ಮುಲ್ಲೊಂಜಿ ಮ್ಯಾಂಗೋ ಮುಲ್ಲೊಂಜಿ ಏನೋ ಏನ ಬನಾನ ಹತ್ತವು ಚಿಲ್ಲಿ ತಗೊಳಕ್ಲಿ ಸಾಯ್ ఇంకల్ ಕೆಲವು ದೈಗೆ ತೊಂಡ ಮಣ್ಣಗೆ ತೊಂಡ ಒಂತೆ ಪೋಟ್ಗೆ ತೊಂಡ ಈರೆಗೆ ತೊಂಡ್ರುಂಡೆ ಈರೆಗೆ ತೊನ್ನತ ಈತ್ ಪ್ಲಾಂಟ್ಗೆ ತೊಂಡ ಸ್ನೇಕ್ ಪ್ಲಾಂಟ್ ಇಜ್ಜೆ ಬೇಡ ಮಲ್ಲಿಗೆ ದೀತು ಜರತ ಮೂಲಿಜ್ಜ ಅಂದ ಮೂಲೆರಡು ಇದು ಪೂರ ನರ್ಸರಿ ಶೋಕ್ ಆಪನ್ ತೂವರ್ ಮತ್ತೆ ಫುಲ್ ಕಲರ್ಫುಲ್ ಉಂಡು ಮೂಲ ಆ ಇಂದೇನ ವಿಟಮಿನ್ ಒಂದು ಕೊರಿಯರ ಇಂದು 1 ಲೀಟರ್ ನೀರಾಗ 1 ಸ್ಪೂನ್ 1 ಸ್ಪೂನ್ ಪಾಡ್ದು ತಿಂಗೊಲುಗರ ಪೂರ ದೈತ ಮುದೆಲಗ್ಲ ಪಾಡ್ರೆಗೆ ಟ್ರೈ ಮಲ್ಪೋಡು ಮಕ್ಕಳು ಪೂರ ಅವೇನೆ ಪಾಡ್ನಿಗೆ ಮೂಲ ಇನ್ನೇನು ಕೊರಿಯರ್ ಇಂದೈತು 1 ಬೀಡಿ ಐತೆಕ್ ಈತೆಕ್ 1 ಬೀಡಿ ಮಲ್ಲಿಗೆ ಅದಕ್ಕೆಲ್ಲ ದೈ ಇದು ಪೂರಾಗೆ ತೊಂಡ ಸಾಯಿ ರೋಡ್ ಇಂದ ಏರಿಯಾ ಫುಲ್ ಇಂದುವೆ ಏನ ನರ್ಸರಿ ಬೊಕ್ಕ ಪಾಟ್ಸ್ ಪೂರ ಏನುಂಡು ಹಾಂ ಸಾಯಿಗೊಂಜಿ ಗಿಫ್ಟ್ ಪ್ಲಾಂಟ್ ಕೊರಿಯರತೆ ಕಮ್ ಸಾಯಿ ನಮ್ಮಮ್ಮ ಗಿಫ್ಟ್ ಕಡಪದೇರ ಐಕ ಕ್ಲೋಸ್ ಯುವರ್ ಐಸ್ ಮಂತ ಕೊರ ಅಂತೀನಿ ಏನ ಕೊಡ್ತೀನಿ ಅಮ್ಮಮ್ಮ ತುಪ್ಪ ಬಾಯ್ಕ್ ರಿಮ್ಮಿಲುಂಡು ಐಟಲೆ ರಿಮ್ಮಿಲುಂಡು ನಮ್ಮ ಕೋಡೆ ಕಂದಿನ ಪ್ಲಾಂಟ್ಸ್ ಪೂರ ಇಲ್ಲಿ ಪಾಟೆಡ್ ಪಾಡದ ಅಂತ ಪಂಡ ಕಿನ್ನೆ ಕಿನ್ನೆ ಪಾಟೆಡ್ ಉಂಡು ಅಂಚ ಪೂರ ಬೇತೆ ಪಾಟ್ಗೆ ಟ್ರಾನ್ಸ್ಫರ್ ಮಾಡ್ಬೋಗ ಅಂತ ಅಂಚ ಎಲ್ಲ ಸಾಯಿಲ್ಲ ಒಳ್ಳೆದ ಫುಲ್ ಗ್ಲೌಸ್ ಪೂರ ಪಾಟ್ ರೆಡಿ ಆಗ್ತದೆ ಅದೇ ಇದು ಪೋಟ್ಸ್ ಹ್ಯಾಂಗ್ ಮಾಡ್ತಾರೆ ಅವು ಗುಲ್ಲದ ಹ್ಯಾಂಗ್ ಮಾಡ್ತಾರೆ ನೆಟ್ ಸ್ಲ್ಯಾಬ್ ಹಿಡ್ತೀವಲ್ಲ ಜಾಗಿದ್ದೆ ಅಂತ ಆಲ್ರೆಡಿ ಮಸ್ತ್ ಪಾಟ್ಸ್ ಉಂಡಾಯ್ತು ಇದು ಓಲ್ಡ್ ಇದು ಮಣ್ಣದ ಬ್ಯಾಗ್ ಇದು ಲಾಸ್ಟ್ ಟೈಮ್ ತಂದಿನ ಒಂದು ಒರಿಜಿನ್ ಉಂಡು ಅವೆಲ್ಲ ಯೂಸ್ ಮಾಡ್ಬೋದು ಇದು ಈಟ್ ಮಲ್ಲ ಬ್ಯಾಗ್ 50 ಲೀಟರ್ 3 BT ಅಂದ್ರೆ ಇದು ಈಟ್ ಮಲ್ಲ ಬ್ಯಾಗ್ 3 BT ಕೆಲವು ಪಾಟ್ಗೆ ಅಪ್ಪ ನಮಕ್ಕೆ ಉಂಡು ಬೊಕ್ಕ ಲಾಸ್ಟ್ ಟೈಮ್ ಒರಿಜಿನಲ್ ಉಂಡು ಅದೇ ಉಂಡು ಅಂಚ
ಫ್ಲವರ್ ನಮ್ಮ ಮಾಮಿ ಕೆಲವು ಏನ ಪ್ಲಾಂಟ್ಸ್ದ ಸೀಡ್ಸ್ ಪೂರ ಕೊಡ್ತೀರ ಅವು ಏನೇನು ಅಂತ ಗೊತ್ತು ಜಿಂಕ್ ವಿನೀತ್ ನಮ್ಮ ಕೊಡ್ತೀನಿ ಅಲ್ಲೇ ದಾದಿ ಕೊಡ್ತೀನಿ ಊರ್ದ ದಾದಿ ಕೊಡ್ತೀನಿ ಸೀಡ್ ಪೂರ ಅವೇನೇತ ಓಕೆ ಇಂದುಲ್ಲ ದಾದನ ಉಂಡು ಅವಿಂದು ಏನ ಒಂಜಿ ವಾಯ್ಲೆಟ್ ಕಲರ್ ಫ್ಲವರ್ ಹಾಕೊಂಡತ್ತ ಆಯ್ತಾ ನಮ್ಮ ಇಲ್ಲಾಡಿತ್ತಾನ ಅವು ಸೀನ್ಯಾನ ಅಂದು ಅವು ಏತ್ ಬರ್ಪುಂಡು ಗೊತ್ತುಚ್ಚಿ ಮೂಲಿತ್ತ ಏನೋ ಎಡ್ಡಂಡವ ಏನೋ ನಿಂಗೆ ಸರಿ ಗೊತ್ತುಚ್ಚಿ ಸ್ಪೈಡರ್ ತೂಕ ಇಂದೆಲ್ಲ ಪಾಡ್ದು ತೂಕ ಬತ್ತಂಡ ಪಾಸ್ ಗೌರಿ ಏನ ಇಂದು ಗೌರಿ ಪೂತಾಗೆ ಇಂದು ಡೈಲಿ ಅವ್ರದ್ದು ಇನ್ನೇಂಕ್ಲೆಗ್ಲ ಗೊತ್ತುಜಿ ಇನ್ನೊಂಜಿ ತುಳಸಿದಲ್ ಪಾಪ ನಿಂಗೆ ಕುದರ್ ಗೊತ್ತುಜಿ ಆಯ್ತಾ ಮಿತ್ ಮಣ್ಣು ಪಾಡೋಡತ ಬರ್ಡ್ ಬರಂದ ಫೆನ್ಸ್ ಉಂಡು ಅವೇನೋ ನೆಂಕ್ಲ ಗೊತ್ತು ಆ್ಯಕ್ಚುಲಿ ನಮ್ಮ ಒಂದು ದುಂಬೆ ಪಾಡ್ದೊಡತ ವಿಂಟರ್ಡ್ ಹೆಂಗೆ ನೆನಪಿಜ್ಜಣಿಂದು ಮಾಮಿ ಕೊಡ್ದು 1 ವರ್ಷ ಉಂಡು ವಿನೀತ್ ನಮ್ಮ ಕೊಡ್ತೀನಿ ಅವ್ರು ಕೊಡ್ದು 1 ವರ್ಷ ಉಂಡು ಅರೆಗ್ಲ ನೆನಪಿಗೆ ಬಂದಿತ್ತೆ ಕೊಡ್ತೀನ ಲೆಕ್ಕ ಹಾಂ ಮಂಡೆ ಪಾಡ್ ನತ್ಯ ಪ್ಲಾಂಟ್ ಎಂಕಲ್ ನಾ ಪ್ಲಾಂಟ್ಸ್ ಪೂರ ದೀದ ಉಂಟು ಪಾಟೆಡ್ ಇಂಚ ತೋಜುಂಡಿತ್ತೆ ಇದು ಪೂರ ತಿರ್ತದ ಮಲ್ಲಿಗೆದ ಮುಲ್ದಿತ್ತ ಬಡಿಕೊಂಡು ಇಂದು ಪ್ಲಾಂಟ್ ತೂದಿ ಪರ್ನಿಕಲ ಮಮ್ಮಿನ 50th ಬರ್ಡೇಗೆ ರೆಸ್ಟೋರೆಂಟ್ ದಾಖಲೆ ಕೊಡ್ತೀನಿ ಸೊ ಅಂಚ ಅವೆಲ್ಲ ಇತ್ತ ಪಿದೈದೀಯ ಅವು ಫುಲ್ಲು ಚಿಗುರು ಬೈತುಂಡು ಇಂಚ ಶೋಕ್ ತೋಜುಂಡು ಬೊಕ್ಕ ಗಾಳಿ ಉಂಡೆ ಓಕೆ ಇಂಚ ಉಂಡು ಬೊಕ್ಕ ಮಿತ್ತಡ್ ಇಂಚ ದೀತ ಪೂರ ಪ್ಲಾಂಟ್ಸ್ ಹ್ಯಾಂಗ್ ಮಾಡ್ತದ ಸೀಡ್ಸ್ ಪಾಡ್ದಿನ ಕೊಂಚಿ ಪ್ಲಾಸ್ಟಿಕ್ ಕವರ್ ಮಲ್ಪೊಡು ಅದೇ ಪಂಡ ಅವು ಬೇಗ ಇಂದ ಸ್ಪ್ರೌಟ್ ಹಾಕೊಂಡು ಪಂಡ ದೈ ಬೇಗ ಬರ್ಪುಂಡ ಇಟ್ಟು ಅಂಚ ಎಂಕಲ ಏನಿತ್ತ ಮಧ್ಯಾಹ್ನದ ವನಸ್ ಕೋರಿ ರೊಟ್ಟಿ ಸಾರು ಬೊಕ್ಕ ಚಿಕನ್ ದಾದೆಮ್ಮ ಚಿಕನ್ ಚಿಲ್ಲಿ ಅಮ್ಮನ ಸ್ಟೈಲ್ ರೊಟ್ಟಿ ಸಾರಲ್ಲ ಅಮ್ಮನೆ ಮಲ್ದಿನಿ ಅರ್ನ ರಡ್ಡು ಸ್ಪೆಷಲ್ ಬೊಕ್ಕ ಇಂದು ಮೀನ್ದ ಉಪ್ಪಡು ಫಿಶ್ ಪಿಕ್ಕಲ್ ಎನ್ನ ಫ್ರೆಂಡ್ ಕೇರಳಡ್ದು ಪತ್ತೊಂಬೈದಿನಿ ಸಿನಿ ಥ್ಯಾಂಕ್ ಯು ಸಿನಿ ದಯಪಂಡ ಹಿಂಗೆ ಮಸ್ತ್ ಇಷ್ಟ ಆದಿತ್ತುಂಡು ಅವು ಲಾಸ್ಟ್ ಟೈಮ್ ಅಂಚ ಅಲ್ಲ ಎಂಗೋಸ್ಕರ 19 ದಿನವೇನ